ದೇಹ ಜೀರ್ಣವಾಯಿತು, ಧನದಾಹ ಜೀರ್ಣವಾಗದು ಕೃಷ್ಣ. ನಮ್ಮ ಜೀವನ ಧರ್ಮನ ತೆರಿಪಾವನಂಜಿ ಮಾಮಲ್ಲ ಗ್ರಂಥ ಇತ್ತಿಂಡ ಅವು ಭಗವದ್ಗೀತೆ. ಇನಿ ಸಮಗ್ರ ಭಾರತದ ಪ್ರತಿನಿಧಿ ಆದೇಶಿನ ಗ್ರಂಥೆಯ ಒಂದು ಕೇಂದ್ರ ಪಿದಾಯಿ ಉರುಳ ಕೇರಣಿಜಿನ ಪಣ ಭಗವದ್ಗೀತೆ. ಅಂಚಿನ ಭಗವದ್ಗೀತೆಯನ್ನು ಮಾತ್ರ ಅತ್ತ ಅಂದೆ ಇಂಚಿನ ಮಲಮಲ್ಲ ಗ್ರಂಥನನ್ನು ಪೂರ, ಮಾಮಲ್ಲ ಗ್ರಂಥನನ್ನು ಪೂರ ಸಾಮಾನ್ಯ ಜನಕ್ಲೆಗಿಲ ಈ ಸಂದರ್ಭಡು ಅವೇನು ಮುಟ್ಟಾವುಡು ಪಂಡ ಮಲ್ಲ ಉದ್ದೇಶ ಒಂದು Ailesa the voice of ocean digital ಪಂಪನ ಒಂಜಿ ಸಂಸ್ಥೆದ ಮೂಲಕ ಈ ಮಲ್ಲ ಬೇಲೆಯನ್ನು ಮಲ್ತೊಂದಿದ್ದಾರೆ. ಕರ್ತವ್ಯ ಬೊಕ್ಕ ಭಕ್ತಿ, duty and devotion, ಒಂದು ಕೃಷ್ಣ ಕುರಿತು ಮಲ್ಲ ಸಂದೇಶ. ಪ್ರತಿಯೊಂದು ನರಮನಿಕ್ಲ ಆಯನ ಒಂಜಿ ಕರ್ತವ್ಯ ಉಂಡು. ಆ ಸಾಮಾಜಿಕ ವಾಯನಂಚಿತರ ಜೀವನ ವಿಸ್ತಾರ, ಆಧ್ಯಾತ್ಮಿಕ ವಾಯನ ಬದುಕದ ಎತ್ತರ ಪಂಡ ಸಾಮಾಜಿಕ ಬದುಕಿಲಬೋಡು, ಆಧ್ಯಾತ್ಮಿಕ ಬದುಕಿರಬಹುದು, ದೇವರಲಬೋಡು, ಸಮಾಜಲಬೋಡು, ನೀನು ಒಟ್ಟಿಗೆ ಸೇರಿಸ ಒಂದು ಬದುಕನ್ನು ಪಂಡು ಪಂಡು ಕುರಿತನ ಒಂಜಿ ಮಾಮಲ್ಲ ಸಂದೇಶ ಕೃಷ್ಣದೇವರಿನ ಸಂದೇಶ. ಅಂಚಿನ ಗೀತೆಯನ್ನು ಪರಿಚಯ ಮಲ್ಪಾವನ ಕೆಲಸ ಸರ್ವೋತ್ತಮ ಶೆಟ್ಟರ್ನ ಮೂಲಕ the Ailesa the voice of ocean ಸಂಸ್ಥೆ ನಡತೊಂದು ಪನ್ಪುನ ನಿಮ್ಮೆಲ್ಲ ಸಂತೋಷದ ವಿಚಾರ. ಖಂಡಿತ ಒಂದು ಮಾತ ಜನಕ್ಲಿಗ್ಲ ತಿಕ್ಕೊಡು, ಅಗಲ್ನ ಜೀವನಡ್ ಒಂಜಿ ಮಲ್ಲ ಉದ್ಧಾರದ ತಾದಿನಗಳು ತೂಪ್ಲಕ್ಕಾವಡು ಪನ್ಪುನ ಒಂಜಿ ಮಲ್ಲ ಸಂದೇಶನ ಎಂಕುಲು ಈ ಸಂದರ್ಭದ ಕೊರ್ರೆ ಇಷ್ಟಪಡೊಂದಿಲ್ಲ. ದೇವೆರೆಡ್ಡೆ ಮಲ್ಪಡು, ಇಂಚಿನ ಬೇಲೆ ಮಸ್ತ್ ನಡಪಡು. ಆ ಮೂಲಕ ಪ್ರಪಂಚಗೆ ನಮ್ಮ ಈ ಜಗತ್ತಿನ ಪುಟ್ಟು ದಿನಕ್ಕೆ ಋಣ ಪರಿಹಾರ ಮಲ್ಪುನ ಒಂಜಿ ಅವಕಾಶ ದಿಕ್ಕಡು ಬಂದು ನಾನು ದೇವರ ನಟೊಂಬೆ. ಅನಾದಿಯಿಂದ ನಿನ್ನವನೆನಿಸಿದೆ, ಎನ್ನ ಕುಂದು ನಿನ್ನದಲ್ಲವೇ ಕೃಷ್ಣ. ಎನ್ನ ಕುಂದು ನಿನ್ನದಲ್ಲವೇ ಕೃಷ್ಣ. ಇನ್ನಾದರೂ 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 ದಯೆಯಿಂದ ನೋಡಿ ಮನ್ನಿಸಬೇಕಯ್ಯ ಶ್ರೀಕೃಷ್ಣ. ಇನ್ನಾದರೂ ದಯೆಯಿಂದ ನೋಡಿ ಮನ್ನಿಸಬೇಕಯ್ಯ ಶ್ರೀಕೃಷ್ಣ. ಕೃಷ್ಣ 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 ಕೃಷ್ಣ.